ಹಾಯ್ ಮಾತೆಲ್ಲ ಏನು ಚಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಎಂದಿ ಪರ್ಮೋಲ್ ಈ ಸಮಯ ದೂರ ಪೋದಿತ್ತಲ್ಲ ಒಂಜಿ ವ್ಲಾಗ್ಲ ಇಜ್ಜಿ 2-3 ತಿಂಗಳಾಡು ಆ ಮಾತೆ ಪನ್ಪೆ ಎಂಕ್ ಲೇಟ ಅನ್ಪೋಯಲ್ಲ ಮತ್ತೆ ನಾನು ಬಿದ್ದಾರ್ದೆ ದೂರ ಪೋಪೆಲ್ಲ ಪನ್ಪೆ ಈತಿ ದಿನ ದಯ ವ್ಲಾಗ್ ಮಾಡೋದಿದ್ದೆಲ್ಲ ಪನ್ಪೆ ಸೊ ಮಾತೆಲ್ಲ ನಿಕ್ಲಿಗೆ ಅಪ್ಡೇಟ್ಸ್ ಕೊರ್ಪೆ ಸೊ ಲೇಟ್ ಆಂಡೆ ಗೈಸ್ ಎಂಚ ತೋಜೊಂದಿಲ್ಲ ಅರ್ಜೆಂಟ್ ಬಿದ್ದಾಡ್ಡಿ ವ್ಲಾಗ್ ದಾಯ ಪಾಡೊಂದು ಇಜ್ಜ ಅನ್ಪಂಡ ಒಂಜಿ ಟೈಮ್ ಇಜ್ಜಾಂಡು ಬೊಕ್ಕೊಂಜೆನ್ನ ಯೂಟ್ಯೂಬ್ ಚಾನಲ್ ಚೂರು ಪ್ರಾಬ್ಲಮ್ ಆದಿತ್ತಡು ಸೊ ಆಯ್ಚಿ ವೀಡಿಯೋಸ್ ಮಾತ್ರ ಪಾಡ್ರೆ ವೀಡಿಯೋಸ್ ಮಲ್ಪೇರು ಬೊಕ್ಕ ಎಡಿಟಿಂಗ್ಲ ಮಲ್ದಿತ್ತಿನ ಕೆಲ ವೀಡಿಯೋಸ್ ಉಂಡು ಅವು ಪಾಡ್ದೆ ಬೊಕ್ಕೊಂದು ವ್ಲಾಗ್ ತಿಕ್ಕುಣಿಕ್ಲಿಗೆ ಈಜನಂದು ಪಾಡ್ದು ಅವು ಪಾಡೆ ಪನ್ಯರ್ ಹಾಪುಜಿ ಎಂಚಾಂದು ಇತ್ತೆ ಜಸ್ಟ್ ಸುರಲ್ಪಾಡಿ ಪೋಂದಿಲ್ಲೆ ಸುರಲ್ಪಾಡಿ ಪಂಡ ಬಸ್ ಸ್ಟ್ಯಾಂಡ್ ಪೋಂದಿಲ್ಲೆ ಬಸ್ಗೆ ಪೋಡದೆ ನಾನು ಓಡಿ ಪೋಂದಿಲ್ಲೆ ಪಂಡ ನಿಕ್ಲಿಗೆ ಗೊತ್ತಿಪ್ಪು ವಾಮಂಜೂರು ಸೈಡ್ ವಾಮಂಜೂರು ಹತ್ತು 3 ಸೈಡ್ ರಿವರ್ ರೆಸಾರ್ಟ್ ಬಂದೆ ಸಾರಿ ರಿವರ್ ರೋಸ್ಟ್ ಸಾರಿ ಇಂಕ್ಲ ಕನ್ಫರ್ಮ್ ಇಜ್ಜೆ ಒಪ್ಪುದಾರೆ ರಿವರ್ ರೋಸ್ಟ್ ಆದಿಪ್ಪು ಸೊ ಇಂಕ್ಲು ಮಾತೆಲ್ಲ ಪೋಂದಿಲ್ಲ ಫ್ಯಾಮಿಲಿ ಮಾತ ಸೊ ಅಂಚ ಒಂಜಿ ವ್ಲಾಗ್ ಮಲ್ತೊಂದಿಲ್ಲೆ ಅವೇ ಮಸ್ತ್ ಸಮಯ ಉಂಡು 3 ತಿಂಗಳು ಕರೆಂಟ್ ವ್ಲಾಗ್ ಮಲ್ಪಂದೇನೆ ವೀಡಿಯೋಸ್ ಮಾತ್ರ ಉಂಡು ಬಟ್ ಏನು ಪಾಡ್ದಿಜ್ಜಿನಲ್ಲ ಹಿಂಗೆ ದಮ್ ಕಟ್ಟುಂಡು ಪಾತೇರ ಒಂದಿಜ್ಜಿ ಪಂಡ ಸುಮಾರು ಸಮಯ ಉಂಡತೆ ಅಂಜ ಯಾನನ್ನ ಉಂಡತಿ ವಾಮಂಜಿರ್ ಪೋಪೆ ಅಲ್ಲಿ ತಿರ್ದು ಬೊಕ್ಕ ಬರ್ಪೇರು ಹಾಕಲೆಲ್ಲ ತಂಪಾಯರೆ ಅಕ್ಕ ಇಜ್ಜಿನ ಕಸಿನ್ ನೀನು ಬರ್ಪೆ ಗೊತ್ತಿದ್ದೀಯ ಬರ್ಪೇರು ಅಂದರೆ ಅಂಚ ಅವಳು ಪೋಯ್ ಬೊಕ್ಕ ನನ್ನ ವ್ಲಾಗ್ ಮಾಡ್ಪೆ ಎದ್ದುಂಬ ಬಸಟ್ಟು ಪೂರ ಪೋಡದೆ ಇಂಕಲ್ ಕೈ ಕಂಬ ಪೋಡಿಯಾನೆ ಕೈ ಕಂಬರ್ದು ವಾಮಂಜೂರು ದಮ್ ಕೊಟ್ಟು ವ್ಲಾಗ್ ದಯ ಪಾಡೊಂದು ಇಜ್ಜಾನ್ ಪಂಡವಿ ಒಂದು ಟೈಮ್ ಇಜ್ಜಾನ್ ವೀಡಿಯೋಸ್ ಮಲ್ಪೇರೆ ಬೊಕ್ಕ ಕಾಲೇಜಿಗೆ ಬಂದು ಲೇಟ್ ಆಗಿತ್ತೇನೆ ಮಸ್ತ್ ಬ್ಯುಸಿಲಿತ್ತೆ ಮತ್ತು ವರ್ಕ್ ಫ್ರಮ್ ಹೋಮ್ಲ ಮಲ್ತೊಂದಿಲ್ಲೆ ಸೊ ಹೋಯ್ತು ಡೀಟೇಲ್ಸ್ ಬೋರ್ಡನೆ ಪನ್ಪೆ ದಾದ ಅಂದೆ ಮತ್ತು ಪನ್ಪು ಜಿನಿಕ್ಲಿ ಸದ್ಯಕ್ಕೆ ವೀಡಿಯೋ ಹೇಪ ಬರ್ಕೊಂಡು ಗೊತ್ತು ಜೊತೆ ಓಕೆನಾ ಅಂಚ ನಾನು ಬಸ್ ಇಟ್ಟು ಪೋಪೆ ಬೊಕ್ಕ ಪೋಂದು ಪನ್ಪೆ ದೂರ ಪೋಪಿನಿ ಇಂಚ ಪೋಪಿನಿ ಪೂರ ಪನ್ಪೆ ಓಕೆ ಬಾಯ್ turn left okay wait 1 kilometer so nama 1 kilometer block malpa poli barade chappara ಇಲ್ಲಿ ಟರ್ನ್ ಅವಲಿ ಅಲ್ಲೇ ಪೂರೆಲ್ಲ ಬತ್ತೇರೆ ನೈಮೆ ಈ ಕಡೆ ಗಾಡಿ ಬಿಡೋದಿತ್ತತಿ ಅಲ್ಲೇ ಮೇನೆ ಮದಿಮೆ ಪದ ಪೂರ ಬತ್ತೇರು ಇತ್ತೊಂಜಿ ಕಳೆ ಬತ್ತು ಸೌಂಡ್ ಜೋರಾಂಡು ತುಕ್ಕ ಎಂತ ಯಾರು ಮಾರ್ರೆ ಬೇರು ತೂಕ ನಮ್ಮ ದೇರ್ ತೂಕ ತುಕ ಇಂಚಿನ ಮಾರೆ ಶೇಪ್ ಚೇಂಜ್ ಆತಿ ಸ್ಟೈಲ್ ಆತೀನಿ ಮಾರೆ ಬೊಕ್ಕ ಭಯಂಕರ ಓಲೇರಿ ಹಿಂಗಲ್ಲ ಸೋನಿ ನಮಸ್ತೆ ಹಾಯ್ ವೆಲ್ಕಮ್ ಟು ರಿವರ್ ರೆಸಾರ್ಟ್ ವೆಲ್ಕಮ್ ಗೈಸ್ ವೆಲ್ಕಮ್ ಮಾತಾಡಿಗ್ಲಾ ಪೂರ ಸ್ಟೈಲ್ ಅದು ಬೈದೇರಿ ವೆಲ್ಕಮ್ ಯಮುನಕ್ಕ
Asti. Enna manten. Bultini itu road wo pinge. So bala baron dulu. Mella ya. Journey start. Are you ready? Yes. Ready. Arki. Korea. Aiga apuji. Apuji me. Are ninna period ingine Turkey angida virattatta. Ushna bakshi. Alla. Ushna bakshi. Andi etta itna andiya. Guys. ಅವು ಓ ಪಕ್ಷಿ ಗೊತ್ತಿದೆ ಉಷ್ಣ ಪಕ್ಷಿ ಉಷ್ಣ ಪಕ್ಷಿಗೆ ಯಬ್ಬಾ ಮಕ್ಕಳು ಇರದ ಬನ್ನಿ ಪೋಸ್ಕೊದ್ದು ಬನ್ನಿ ಒಂಜೊಂಜಿ ಪೋಸ್ಕೊದ್ದು ಬನ್ನಿ ಓ ಅಲ್ಪ ಲೇಟ್ 3 ಜನ ಬರೋದಿಲ್ಲ ಅಕ್ಲೆ ಬೊಕ್ಕ ದೆಬ್ಬಗ ಮುಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಸಿ ವಾವ್ ಎಂಚಂಡು ಸುಶಾಂತಿ ಬೋ ದಿನ್ನ ಮೇ ಮುರ್ಕುನಂದ ಹುಣ್ಣಿ ಬರಲ್ಲ ಅವ್ರ ನೀರು ಬುತ್ತಿರಿ ಐತೆ ಅಂತ ಅನ್ನದ ಜೋಕ್ಲೆಗ ಹೋಗೋಂಡು ಹಿಂಗೆ ಹೋಂಡು ವಾ ಅಮೂಲ್ ಬಿದ್ದೆ ಪುಗನಮ ಮೂಲ್ತಲೆಂದು ಸೋನಿ ನಕ್ಲೆಗ ನಿಲ್ಲ ವಾವ್ ತುಲೆ ಗಾಯ್ಸ್ ತುಲೆ ಇದು ದಿಸ್ ಈಸ್ ರೆಸ್ಟೋರೆಂಟ್ ಪೂರ ಬಲೆ ಬೇಗ ದುಂಪೋದು ಫುಲ್ ಡೇ ಹೌದಾ ಅಯ್ಯೋ ಬೋಟಿಂಗ ಈ ಬೋಟಿಂಗ್ ಉಂಡಿಯೋ ತುಲೆ ಗಾಯ್ಸ್ ಎಂಚ ಒಂದು ಇತ್ತ ನನ್ನ ಜ್ಯೂಸ್ ಬರ್ದಿರ ಜೋಶ್ ಬರೋದು ನಂಗೆ ಅಮಲಿಜದ ಬೇರೆ ಚಿಪ್ಸ್ ಕೊಡ್ತೀರಿ ಅವೇ ಜ್ಯೂಸ್ ಉಪ್ಪಾಡು ಚಿಪ್ಸ್ ಕೊಡ್ತೀರಿ ಪಾಪ ಬಾಲ್ಯ ಕೊಂಚ ಚಿಪ್ಸ್ ಕೊರ್ಲೆ ಸೊ ಒಂದು ಬರತೂಲೆ ಇದು ರಡ್ಜನಕ್ಕೆ ಮೂಲ ಉಂಟು ಮ್ಯಾಮ್ ಅವ್ರು ಗೊತ್ತಿಲ್ಲ ಪಿಲಿಕುಲ್ಲಾಡಿ ರಡ್ಜನ ಜಾಲಿ ಆಗಿ ಚೇರ್ಸ್ ವೆಲ್ಕಮ್ ಬ್ಯಾಕ್ ಗಾಯ್ಸ್ ಎನ್ನ ಅಕೌಂಟ್ ಬ್ಲಾಕ್ ಆದಿತ್ತು ನೀವು ಯೂಟ್ಯೂಬ್ದ ಮಸ್ತ್ ಸಮಯ ಉಂಡು ಸೊ ನನ್ನ ವ್ಲಾಗ್ ಪಾಡೋಲಿ ಇದು ನಾನು ಬೇಗ ವ್ಲಾಗ್ ಪಾಡುವೆ ಎದ್ದು ಮುಂಚೆ ವ್ಲಾಗ್ ಇತ್ತು ಬೇಗನೆ ಪಾಡುವೆ ಸೊ ನಮ್ಮ ಜಾಲಿ ಒಂದು ಮದಿಮಾಲ್ ಅಕ್ಕ ಒಂದು ಹಾಯ್ ಮಾಡೋದು ಎಂಜೇತ ಹಾಯ್ ರಂಜೇತ ನಾನೊಂದು ಏ ಪದ ಒಂದು ವರ್ಷ ಓಕೆ ಬನ್ನಿ ತುಳಿ ಓಕೆ ಅಲ್ಲೇ ಶೂಟ್ ಮಾಡಿ ಓಕೆ ನಮಗೆ ಬ್ಯಾಗ್ ಪೂರ ಕನಕ ಪಿಂಕಿ ಬಂಡೇರಿ ಸೊ ಮುಲ್ಪ ರಡ್ಡು ಪಿಂಕಿ ಇಲ್ಲೇರಿ ಪಿಂಕಿ ಪಾಂಕಿ ಮುಲ್ತುಲೆ ಏನು ಬಾರ್ಬಿಗ್ ಚಿಕನ್ ಅಪ್ಪಿ ಓಯ್ ಅಕ್ಕ ಇಡಲೆಗೆ ಏರು ಬಂದೆ ಬಾರ್ಬಿಗ್ ಚಿಕನ್ ಇಂದು ಅವು ಬಾರ್ಬಿಗ್ ಚಿಕನ್ ಬಲೆ ಗೈಸ್ ನಾವು ಬಾರ್ಬಿಗ್ ಚಿಕನ್ ಮಲ್ಬುಗ ತುಲೆ ಅಂದೇನಾರು ಬಾರ್ಬಿಗ್ ಚಿಕನ್ನಿಗೆ ಅನ್ನಂದ ವಂಚನೆ ಇರೋದು ದೇ ಪಂತಿನಾರು ಮೇರ್ರಿ ಝೂಮ್ ಹಾಕ್ಲಿ ಪಂತಿನಾರು ಮೇರ್ರಿ ಇಷ್ಟೇ ಗೊತ್ತಿದ್ದೀನಿ ಏತ್ ಶೋಕ್ ತೋಜೋರು ಮಾತಿರ್ಲ ಕಲರ್ ವಿಚ್ ಕಲರ್ ಡಿ ಯು ಚೂಸ್ तो इनको रेडी आया है ना शुरू देन जर्सी आए ना कला ದೊಡ್ಡಂತಲೇ ಪಿರಾಡಲ್ಲಿ ನಾವು ಮಾತೆಲ್ಲ ಎಂಜಾಯ್ ಮಾಡ್ಬೋದು ಸೊ ನಮ್ಮ ದಿನ ಉಪ್ಪು ಬಂದು ಗೊತ್ತಾ ಸೊ ನಮ್ಮ ಪ್ರತಿ ಒಂದಿನ ಎಂಜಾಯ್ ಮಾಡ್ಕೊಂಡು ನಮ್ಮ ಜಾಲಿ ಇಡಬೇಕು ಓಕೆ ನಾನು ರೆಡಿ ಬಾಯ್ ठीक गर्ल्स हे गर्ल्स आर यू रेडी गर्ल्स दे ये लो ले बावला रेडी पूरा जर्सी पूरा रेडी आता ನಮ್ಮ ನಿಕಲ್ನ ಕಿನ್ನಿ ಬಿಟ್ಟಲ್ಲ ದೂರ ಬೈದಿನಿ ದೂರ ಬೈದಿನಿಯಾ
ಬೀಚ್ಗ ಬೀಚ್ಗೆ ಇದೀನ ಇದು ಬೀಚಾ ಅದು ರಿವರ್ ರೋಸ್ಟ್ ರಿವರ್ ರೋಸ್ಟ್ ಬನ್ನಿ ಟೋಸ್ಟ್ ಸ್ಟ್ಯಾಂಡರ್ಡ್ ಗೈಸ್ ಸ್ವಲ್ಪ ಕಾಪಿ ರೈಟ್ಸ್ ಊರುಂಡು ಫಾಂಗ್ ತುಲೆ ಗೈಸ್ ಸ್ವಲ್ಪ ಶಾರ್ಟ್ ಹಾಕೊಂಡು ಫಸ್ಟ್ ಹಾಂ ಚುಟ್ಟು ಹಾಕೋದು ಅದು ಜಾತಿ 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 ದೇವಿ ಉಲ್ಟಯ್ಯ ಅವಳು ಅಂಟೋಡತಯ್ಯ ಅವಳು ರೆಡಿ ಓಬಾ ಅಂದುವಾರೆ ಇದು ತೋಲಲ್ಲ ತೊಲೆ ದೊಡ್ಡ ಲಕ್ಲಿ ಒಂಜಿ ಬ್ಲಾಗ್ ಅಂಡ್ ಬಾವ ರೆಡಿ ನಾನು ಆರ್ಟ್ ಬಿಲ್ಡಪ್ ಕೊಡ್ತೆ ಸೊ ನೆಕ್ಸ್ಟ್ ತೂಕ ಎಂಚ ಬೂರುಣದು ಇತ್ತೆ ಸುಶಾಂತ್ ಬೇಗ ರೆಡಿ 1 2 ನೆಕ್ಸ್ಟ್ ರೆಡಿ guys ready awencha so mulpa mokkulu enyandu carrom ludo ludo avinyakka bindakka kalpitakka and pinky attu devika इट प्राणी मुल्ब बतद इंच मन प्लेवे तुका लूडो गोब्बेर्गे विन पर्पल नेगे विन पर दयपंड मक्कलिगे नेत्त कुल्लुंड बय्य मुंटंदु अंदु इकुले विन मल्पले इंच नंजि मल्ल वाले गुल्दुंड मल्ल वाले गुल्दरु हाय सो मुल्पतुले जोक्ले गोब्बुन पुरंदु उंडु सो जाली मुल्लल पोई सोनी बले बोटिंग नम्म बोटिंग गाइस पोई या इंचिड्तु पोई या नवे पन्नी बिंदु पोपना इते ಒಂಜೆಡ್ ಮೂಲ್ಗೆಲೆ ಯಾರು ಗೊತ್ತನೆ ಒಂಜೆಡ್ ನಿಕುಲು 3 ಜನ ಪೋಲೆ ಐಟ್ 2 ಜನ ಪೆಡಲ್ ದೊಂಕೆರ ನಡುಡೋರಿಯನ್ ಕುಲ್ಲೆ ಅಂದೆ ದಾದ ಗೊತ್ತನೆ ಐಟ್ ಕುಲ್ ನಾಕುಲ್ ಪೋಲೆ ನೋಡ ಮಮ್ಮಿ ಬೋಲೆ ಏ ಬುಡಿಯರಿಗೆ ಸೋನಿ ಗಂಗಿ ಪಾರ್ಗ ಏ ಜೋಲಿ ದೊಡ್ಡ ಸ್ವಾಮಿ ಕೊರಗಜ್ಜ ಬಂದೆಂದು ಗುಲ್ಲು ದಾಲ ಅಂದೆ ದಾಲ ಬುಜ್ಜಿ ಆಲತ್ತ ಗಟ್ಟಿ ಬತ್ತಲೆ ಮಮ್ಮಿ ಇಂಚಿ ಬಲೆ ದೊಡ್ಡ ಅವ ಆವಿನ ಬತ್ತಲೆ ಅತ್ಲೆ ಅವೇ ఏ బాలిన్ మాతకుల్లారు అంటే అవే మిడ్లిడ్ బావని ముల్ప మిడ్లుండతి జై అండ్ కుల్లే మామి అవు పక్కల ఆమెత అంచ అండ్ రెడీ అత్త ఇది బాలే సోని కొరడా మెల్ల జారు ಪಟ್ಟಪ್ಲೆ ಕಲ್ಪಿದಕ್ಕೆ ಒಂದು ವಿಡಿಯೋ ಓಕೆ ಟೈಮ್ ಆಯ್ತು ಅಂತಲೇ ಗೌರ ದೊಡ್ಡ ಮೂಜ ನಾಪುಂಡ ಕೇನಿಗೆ ಕಡ್ಡಿ ತನಗೆತ 3 ಮೆಂಬರ್ಸ್ ಆಗ್ತದೆ ಜಾಕೆಟ್
ನಾನು ಎಂಕ್ ಜಾಗ ಎಡ್ತಿಕ್ಕೆ ಜೀ ಮಕ್ಳು ತಿಕ್ಕಿದ್ದು ಕಾಲೇಜಿಂದ ಸ್ಟ್ರೈಟ್ ಔಟಾರ್ ಏ ಪೋಚಿ ಜಾಕೆಟ್ ತುಲೆ ಗಾಯ್ಸ್ ನಮ್ಮ ಪೋಂದಿಲ್ಲ ಒಕ್ಕತ್ತ ಪೋಂದಿಲ್ಲ ನನಗೆ ಹೊಡೆದಪ್ಪ ಗಡಿಗೆ ಆರಿಗೆ ಉಂಟು ಓಕೆ ಮಕ್ಕಳು ಹಾಯ್ ಮಕ್ಕಳೇ ತೋಜಾರ ಮಕ್ಕಳು ದೊಂಕು ದೊಂಕುದು ಬಚ್ಚಿನ್ ಗೈಸ್ ತುಲೆ ನೆರೆಗೆ ಶಿವಕುಮಾರಿ ನಡುಕುಗಲ್ದು ಮಲ್ಲೆ ಜೇನಕ್ಕ ಸಪರಾಪಲ್ ದೊಂಕು ದೊಂಕುದು ಸೈಕಲ್ ದೊಂಕುದು ಅಭ್ಯಾಸ ಸೈಕಲ್ ಸೈಕಲ್ ಅಲ್ಲೇ ಎನ್ನ ಬಾವ ಅವಳು ದಡ್ಡ ವಾಕ ವಾರಾಡು ದೊಡ್ಡ ನಾಲ್ ತಂದಿರು ಪೋಡಿ ಇಂಚಾವದ ಬರಡು ಟೈಮ್ ಮಾಡ್ತದೆ ಉಂಟ್ಲೆ ಅಂಚತ್ತು ಟೈಮ್ ಒಂದು 7 to 12 ಅಂತ ನಮಗೆ ನನಗೆ 5 minutes ಉಂಟು ವಿಸಿಲ್ ಒಂದು ವಿಸಿಲ್ ಪಡ್ಲೆ ಅಂದಂದು ಮುಲೆಪೂಜೆ ಟೇಬಲ್ ಲಾಭತೆ ತುಲೆ ಎಕ್ಸ್ಪೀರಿಯನ್ಸ್ ಎಂಚ ಅಂತೀರಿಗೆ ಸೂಪರ್ ಚುಚ್ಚು ಪೋಡಿಗೆ ಪೋಡಿಗೆ ಅಂತ ಸ್ಟಾರ್ಟಿಂಗ್ ಬೊಕ್ಕ ಎಂಚ ಬಂಡ ಮುಲ್ಪ ನಮಕ್ ದೊಂಬುಡೆ ಬರ್ಚಿಂದ ಆಪುನ್ ಸೀದಾ ಪೋಯಿಂದ ನಾನು ಪಂಡ ಮಠ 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 ಮಧ್ಯಾಹ್ನ 12 ಗಂಟೆಗೆ ಒಯ್ದ ಟೈಮ್ ಆಗ್ತದೆ 12 ಆಂಡ್ ಮళ్ళీ కటింగ్ తే మొక్కలు పోపేరు మొబైల్ పతంద మొబైల్ ఏర్న మొబైల్ ఏర్న నికాన మొబైల్ అవు ఇడుంజి దొంకలు దాలాపుజి ఏ అవు బెల్ట్ అవు రివర్స్ అవే 6 బండ రివర్స్ బై బై నీకు మొబైల్ కొని జరా వీడియో దప్పులే ನಮ್ಮ ಇತ್ತೆ ಮುಲುಲ್ಲ ಒಲ್ಲ ನೇತ್ರಾವತಿ ಡ್ಯಾಮ್ ತಲುಪಲ್ಲ ಪೆಡ್ಲಿಂಗ್ ಅದೇಂಟು ಉಲ್ಟಾ ಆಪು ಜಾಂದಿ ನಮ್ಮ ಒಲ್ಲ ఎంచండి అక్క ఎక్స్పీరియన్స్ ఎంచండి మళ్ళీ కార్ మస్తు బీజ దింట కొట్టలట ನನಗೆ ಮಸ್ತ್ ಸಪರ ಸಪರ ಕೂಲಿನತೆ ಅಂಚ ನಮ್ಮ ನೆಕ್ಸ್ಟ್ ನೀರಿಗೆ ಲಾಗಿ కదా మన టైం ఎంచండి మామ ఎక్స్పీరియన్స్ ఎంచండి ఖుషి అండి జాలి అండా ఓకే దొడ్డ టీ ఉండా ಟ್ಯೂಬ್ ಕೂಡ ತಿತ್ತಿರದಾ ಓಕೆ ಬಾಲೆಗೆ ಹಾಕೊಂಡು ಮಕ್ಕ ಬಂದು ಇಂಕುಲು ಡಿಸ್ಕಸ್ ಮಲ್ತಂದುಲ್ಲ ನೆಕ್ಸ್ಟ್ ನಮ್ಮ ಒಡೆ ಪೋಯಿ ಬಂದು ಸೊ ನಮ್ಮ ಈ ಬ್ಲಾಗ್ನು ಇಡೀಗೆ ಉಂಟಾವ ನಮ್ಮ ನೆಕ್ಸ್ಟ್ ಪಾರ್ದೊಟ್ಟಿಗೆ ತಿಕ್ಕುವ ಆತ್ನೇಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ನನ್ನ ಆತನಿಗೆ ಗಮ್ಮತ್ತುಂಡು ನೆಕ್ಸ್ಟ್ ಪಾರ್ಟ್ ಬ್ಲಾಗ್ಡು ಸ್ಟೇ ಟ್ಯೂನ್